ತೂಲೆ ರೋಡು ಅಲ್ಲಿಗೆ ವೆಯ್ಟ್ ಮಾಡ್ತೊಂದಿಲ್ಲ ಗೊತ್ತೀರಿ ಯಜಮಾನ್ರು ಹಿಂಗೆ ಸಾರ ಇರ್ತಾರೆ ಜಾಸ್ತಿ ಇಲ್ಲ ನೀರು ನಡುವಲ್ಲಿಗೆ ಅಂಚೆ ಹೆಂಗೊಂದು ಸುಕ್ಕಲ್ಲ ತಿನ್ನಕಲ್ಲ ಕುಕಿಂಗ್ ಸ್ಪೆಷಲಿಸ್ಟ್ ಬರ್ತೀರು ಅಂಚ ಐತಿ ನಮಸ್ತೆ ಮಾತೆಂಚಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇದು ಸ್ಯಾಟರ್ಡೇ ಸೊ ಎನ್ನ ಕಸಿನ್ ಸಿಸ್ಟರ್ ಬರ್ಪೆ ಅಂತ ಬಂತಲ್ಲ ಮುರಣಿ ಅನ್ನ ಬರ್ಡೇ ಡೇಟ್ ಇತ್ತಲ್ಲತ್ತ ಹಾಲು ಮಾಮನ ಮಗಲು ಬರೋದಿಲ್ಲ ಅಂಚ ಇನ್ನು ಸ್ಯಾಟರ್ಡೇ ತ ಮಧ್ಯಾಹ್ನ ಮುಟ್ಟ ಅಲ್ಲಿ ಡ್ಯೂಟಿ ಹೋಗೋದಿಲ್ಲತ್ತ ಅಂಚ ಅಲ್ಲಿನ ಅಲ್ಪದ್ದು ರಿಸೀವ್ ಮಾಡ್ತಾರೆ ಹೋಗೋದಿಲ್ಲ ನಾನು ಸೊ ಅಲ್ಲಿ ಬರ್ತೀವಕ್ಕ ಹೆಂಗಿನಿ ಖುಷಿಯೇ ಬಕ್ಕ ಎನ್ನ ಸಬ್ಸ್ಕ್ರೈಬರ್ ಬಂದಿತ್ತೀರು ಬರ್ಡೇದ ಕೋರಿ ಸುಕ್ಕ ಮನ್ಪಲೆ ಎಂದು ಅಂಚ ಅಲೆನೆಲೆ ತೊಂದಿಲ್ಲ ಆಲೆ ಮಂತಿನ ಕೈ ಅಡುಗೆ ಹೆಂಗೆ ಮಸ್ತ್ ಇಷ್ಟ ಸೊ ಇನ್ನು ಕೂಡ ಹೋಗಿ ಕೋರಿ ಸುಕ್ಕನೇ ಮಂತೊಂದಿಲ್ಲ ಇಂಕಲು ರೋಡು ಅಲ್ಲಿಗೆ ವೆಯ್ಟ್ ಮಂತೊಂದಿಲ್ಲ ಮತ್ತೆ ಬರ್ಪೆಕೊಂಡಲು ಓವಣ್ಣಲ್ಲ ರೋಡು ಒಂಜಿ ಕಾಪುನ ಬೆಲೆ ಇತ್ತು ಬರೋದಿಲ್ಲ ಬರೋರು ಗೊತ್ತೀರು ಅಲ್ಲ ಕುಲ್ಲು ಒಂಜಿ ಕುಕಿಂಗ್ ಸ್ಪೆಷಲಿಸ್ಟ್ ಬರ್ತೀರು ಅಂಚ ಐತಿ ಅಲ್ಲಿಗೆ ಬತ್ತಿವೇಡಿಗೆ ಚಾ ಅಡಿಗೆ ಕುದುರೆಗೆ ಚಾ ಮಂತ್ರ ಬರೋದಿಲ್ಲ ಯಾನೇ ನೀನು ಕುದುರೆಲ್ಲೇ ಪುನದು ಐಕೊಂಜಿ ಸಬ್ಸ್ಕ್ರೈಬರ್ ಆಯ್ತು ಕುದುರೆದ ಲಾಲಾಗಿ ಏತಾಗುನು ಒಲ್ಪದಿ ಕುಡ್ಕೇಂದಿರ ಬಾರಿಗೆ ಯಾನ್ ಮೊಲೆ ನೋಕಿಡು ಕುದುರೆ ಅಂದ್ರೆ ಲೆಪ್ಪು ಒರಿಯರು ಒಂಜಿ ಲೆಪ್ಪಿರು ಅಂಚ ಮೊಲೆಗಿತ್ತ ಚಾದಿಗಳಿಗೆ ಫಸ್ಟ್ ಮೊಲೊಂಜಿ ಚಾ ಪರಡು ಎಂಕುಲೊಂಜಿ ಚಾ ಈಟು ಕೊಡ್ತಾನೆ ಏಪಲ ಜೆಪ್ಪೆ ಎನ್ನ ಮಾಡ್ತೀನಿ ಹಾಲು ಪಂಡ ಹಾಲು ಯೂನಿಫಾರ್ಮ್ ಬರ್ತೀನಿ ಅಂಚ ಅಲ್ಲಿಗೆ ಎಟ್ಟಾದ್ರಿ ಯೂನಿಫಾರ್ಮ್ ಡೇ ಅಂಚೆ ಎನ್ನ ಡ್ರೆಸ್ ಮಾಡ್ದಲ್ಲ ಬಟ್ ಅದಾದ ಗೊತ್ತು ಏಪಲ ಈತು ಕೊಡ್ತಾನೆ ಅಂತ ಜೆಪ್ಪೆ ಇತ್ತೆ ಮೋಲು ಬರ್ತದೆ ಹೆಂಗಿತ್ತೆ ಮತ್ತೆ ಅವು ಬಂದಂತು ಒಂದು ಸ್ವಿಚ್ ಬಂದಂತು ಅಲ್ಲ ಮೂಲು ಅಲ್ಪ ಬರೀತು ಅಂಚ ಮೂಲು ಬತ್ತಲ್ಲದ ನನ್ನ ನಿದ್ರೆ ರಟ್ಟುಡಿ ಇತ್ತೆ ಚಾ ಒಂಜಿ ಮನ್ಕೊಡಿ ಅಲ್ಲಿಗೆ ಇಂಜೆ ಚಾ ಬರ್ದು ಪಕ್ಕ ಹೆಂಗ್ಲೊಂಜಿ ಕೋರಿ ಸುಕ್ಕ ಸ್ಟಾರ್ಟ್ ಮಾಡ್ಬೇಕು ಮಂತದ್ದು ಮೂಲು ಬರ್ತದೆ ನಡುವಲ್ಲಿಗೆ ಅಂಚೆ ಹೆಂಗೊಂಜಿ ಸುಕ್ಕಲ್ಲ ತಿನ್ನಕಲ್ಲ ಹಾಕೊಂಡು ಬಕ್ಕ ಒಂಜಿ ಎನ್ನೊಂಜಿ ಸಬ್ಸ್ಕ್ರೈಬರ್ಲ ಕೇಂದಿರ್ತೀರಿ ಸುಕ್ಕ ಮಂತ್ಲೆಂದು ಅಂಚೆ ಒಂಜಿ ಅವು ಅಕ್ಲಿಗ್ಲೊಂಜಿ ತುಪ್ಪ ಎಲ್ಲ ತಗೊಂಡು ಭಾರಿ ಶೋಕು ಹೊಸತ್ತು ರೆಸಿಪಿ ಅಂತೂ ಯಾನು ಇದನ್ನೇ ಎಲ್ಲ ಮಂತು ಕೂತಿದ್ದೀರಿ ನಮಗೆ ಇಷ್ಟ ಆಗುತ್ತೆ ಭಾರಿ ಖುಷಿ ಆಗ್ತದೆ ಜೋಕ್ಲಿ ಇಷ್ಟ ಆಯ್ತು ಅಕ್ಲಿಗೆ ಇಷ್ಟ ಆಯ್ತು ಒಂಜರ ಕೆಜಿಗೆ 4 ಕಂಡೆ ನೀರುಳ್ಳಿ 3 ದಾದ ಪಂಡ ಚಿಕನ್ ಬೇಯರ್ ದೀಪದ ಐಕ್ಲ ಬಕ್ಕ ನಮ್ಮ ಪೇಸ್ಟ್ ಮನ್ಪದ ಐಕ್ ಮಲ್ಲ ಸೈಜ್ದ ನೀರುಳ್ಳಿಯ ಇಲ್ಲಡ್ಲ ಜೋಕುಳ್ಳ ಕೊರ್ಪಿನಿ ನಿಜ ಮಾಮಿಡ ಬಿಜ್ಜು ಒಂಜಿ ನೀರುಳ್ಳಿ ಕಟ್ ಮನ್ಪು ಒಂದು ನೆತ್ತ ಒಂದುಂಡತ ಆಯ್ತಾ ಮೂಲಿಕೆಗೆ ಒಂದುಂಡತ ಇರೆ ಮಂಡೆಗತ್ತು ಕೆಬಿ ಸ್ವಲ್ಪದು ಎರೊಟ್ಟು ದೀಪಿಂದೆ ಅಂದ ಅಪ್ಪಗ ಉಂಗರ್ಪುಜಿ ಕೆಬ್ಬ ಮೊನ್ನ ಕಣ್ಣು ನೀರು ತುಳಗೆ ಬುಲಿ ಪುಲಕ ನಮ್ಮ ಬುಲಿಕೊಂಡು ಎಡ್ಡೆ ಕಣ್ಣ ನೀರು ಕೊಂಡು ಎಡ್ಡೆ ಏಪಲ ಎಂಕಲೆಲ್ಲ ತಾರಾಯ ಬೇಪಿನಿ ಎನ್ನ ಬೇರ ಯಜಮಾನ್ರು ಹಿಂಗೆ ತಾರ ಇರ್ತಾರೆ ಜಾಸ್ತಿ ಇಲ್ಲ ರಾಪುಜಿ ಬೇರೆ ಬೇರೆ ನಾನು ಇನ್ನಿ ಹಾಲು ಅಲ್ಪ ಅಡಿಗೆ ಬಂತಂದಿಲ್ಲತ್ತ ಅಂಚೆ ಅದು ಬೇರೆ ಆಪ್ಷನ್ ಇಜ್ಜಿ ಅಂಚೆ ಯಾರು ಬೇರೆ ಇಲ್ಲ ಉರಣಿಲ್ಲ ಅಂಚೆನೆ ಅಷ್ಟೇ ಮಿದ ನೀವು ಒಂಜಿ ಮೂಜಿ ಟೈಪದ ಕಸಿತ್ ಮಾಡ್ತಿದ್ದೆ ಹೇಮ ಕೈ ಹಿಡ್ದಕ್ಕ ತೂಪೆ ನಡುಟೆ ಹೊಟ್ಟೆ ಹತ್ತೀನಿ ಬಟ್ ನಾತು ಸಾಫ್ಟ್ ಅವೇನೊಂಜಿ ಎನ್ನ ಎಲ್ಲಿ ಮಗಡ ಬತ್ತು ತುಪ್ಪ ಹೋಗಿದ್ದೆ ಆನೆ ನಿಕ್ಕ ರಜೆ ಇತ್ತನ ತಮ್ಮೆ ಸೋನು ಅಲ್ಪ ಪರಕ್ಕೆ ಒಂದು ಬಂದಿ ಇತ್ತದ ಅಷ್ಟೇ ಅದೇನು ಕೊಡ್ರೆ ನಮಗ್ ಇಂಚಿನ ಬೇರೆ ಮನ್ಪಲ್ಲಿ ಗೊತ್ತಾಗ ಆನಂದ ಪಾಡು ಖಾರ ಇದ್ದಾರೆ ಇಂಚಿನ ಯಾನೇ ನಲ್ಪ ಗಡಿ ಖಾರ ಇದ್ದಾರೆ ಮುಕ್ಕಾಲು ಗಂಟೆ ಇಡು ಲಾಸ್ಟ್ ಕಿನ್ನಿ ಬೇರೆ ಇಟ್ಟು ನೆತ್ತರೆ ಬರ ಸ್ಟಾರ್ಟ್ ಅನ್ಬೇಕು ಮುಕ್ಕಾಲು ಗಂಟೆ ಇಡು ನಲ್ಪ ಗಡಿ ಇರುವ ತಾರ ಏನು ಏತು ಕಾರ್ನಿಕ ಬಕ್ಕ ಎಂಕ ಕಾಲು ಗಂಟೆ ಫುಲ್ ರಾಪಿ ಅದು 4 ಗಂಟೆ ಫುಲ್ ನಂದತ್ತು ಒಂಜಿ ಎನ್ನ ಹೆವಿ ಬ್ಯಾಕ್ ಪೇನ್ ಬೊಕ್ಕ ಮುರಣಿ ಕಂಟಿನ್ಯೂಸ್ ಮತ್ತು ಎನ್ನ ಸೋನು ಕೂಡ ತಿರ್ದು ಯಾನಾಗಿ ಈ ಕೈಟ್ ಒಂಜಿ ಹೊಟ್ಟೆ ಹತ್ತಿನೊಂದಿ 3 ದಿನ ಅಂತ ಎನ್ನ ಕೈಟ್ ಹೊಟ್ಟೆ ಹತ್ತಿನ ಬಂಡ ಆರೆ ಬೇರೆ ಕೊಪ್ಪಿನಿ ಅಂಚ ಇದು ಮೋಸ್ಟ್ಲಿ 1 kg ಇಂಚ ಪಾಡು ಬೊಕ್ಕ 1.5 kg ಎಂತ ಅರ್ಧ ಚೂರು
ಒಂಜರೆ ಕೆಜಿಗೆ ಒಂಜಿ 15 ಕಿನ್ಯ ಮುಂಚಿ ಐಕ್ಯಾನ ಒಂಚೂರು 20 ಪಾಡ್ದೆ ಮಲ್ಲ ಮಲ್ಲ ಉದ್ದಪ್ಪುಣತ ಮುಂಚಿ 15 ಆವು ಒಂದು 15 ಆವು 30 ಮುಂಚೆ ಆಪುಣತ ಒಂದು ಒಂಜಿ ಸೆರೆ ಬಂಡ 1 ಕೆಜಿಗೆ ಒಂಜಿ ಸೆರೆ ಉಂತಾಂಡ ಕೊತ್ತಂಬರಿ ಐದು ಒಂತೆ ಅರ್ಧ ಒಂಜಿ ಸೆರೆ ಹಿಡ್ದು ಕೂಡ ಅರ್ಧ ಬಂಡ ಒಂಜರೆ ಕೆಜಿಗೆ ಆತು ಗೊತ್ತಾಣತ 15 ಮುಂಚಿ 15 ಕುದ್ಯದ 15 ಉದ್ದದ ಬಕ್ಕ ಒಂಜರೆ ಒಂದು ಒಂಜಿಲ ನೆತ್ತಾಡ್ದಲ್ಲ ಕೊತ್ತಂಬರಿ ಬೊಕ್ಕ ಮೆತ್ತೆ ಚೂರು ಅವು ದೇವಣ್ಣ ಈಜಿನ ಕೈಪುಂಡು ಗೊತ್ತಾಡ ಈತಿ ಅವಳು ಈತಿ ಅವಳು ಮೆಂತೆ ಬೊಕ್ಕ ಜಾಸ್ತಿ ಮಂಡವು ಕೈಪುಂಡು ಸಾಸಿವೆ ಒಂಜಿ ಈತು 1/4 ಸ್ಪೂನ್ ಬೊಕ್ಕ ಜೀರಿಗೆ ನೆಕ್ಕೊಂತಿತ್ತೆ ಪಾಡ್ದ ಈತು ಅರ್ಧ ಸ್ಪೂನ್ ದಾಸು ಬೊಕ್ಕ ಐಕ್ ಕೂಡ ಪೇಸ್ಟ್ ಪಾಡ್ರ ಉಂಡು ಬೇಯ್ತೇನೆ ಬೊಕ್ಕ ಚೂರುಂಡು ಎಡ್ಡೆ ಮುಂಚಿ ಬೋಡದ ಎಡ್ಡೆ ಮುಂಚಿ ಫ್ಲೇವರ್ಗೆ ಎಡ್ಡೆ ಬರ್ತದೆ ಗೊತ್ತಾಂಡ ಬೊಕ್ಕ ಖಾರಗ್ಲ ಎಡ್ಡೆ ಬೊಕ್ಕ ಒಂದು ಸಂಪು ಗೊತ್ತಾಂಡ ಚಿಕನ್ಗೆ ಎಡ್ಡೆ ಸಂಪು ಒಂದೊಂತೆ ಖಾರಗ್ಲ ಹಾಕೊಂಡು ಬೊಕ್ಕ ಹೆಲ್ತ್ಗೆ ಎಡ್ಡೆ ಎಡ್ಡೆ ಮುಂಚಿ ಒಟ್ಟಿಗೆ ಪಾಡ್ದು ಒಂಜಿ ಪೊದಿ ಪುಗ್ಗ ಫ್ರೈ ಮಂತದ್ದು ಬೊಕ್ಕ ಪೊಡಿ ಮಂತರುಂಡು ಪೂರ ಓದಿಕ ಯಾವ ಇಂಚಿನವರ ಪಾಡ್ದು ನಾಟಿನೆಲ್ಲಡು ಒಂದು ಸಕ್ಕರೆ ಬಂದು ಸೋಡಾ ಪೊಡಿ ಪಾಡ್ದು ಒಯ್ಕು ಮಾಡ್ದಿ ಚಾಕು ಸಕ್ಕರೆ ಅಂದು ಸೋಡಾ ಪೊಡಿ ಪಾಡ್ತೀನಿ ಚಂದ ರಪ್ಪದ ಎತ್ತದು ಆದ್ರೆ ನಾವು ಓಲೋಲು ಉಂಟು ಅದು ಗೋಳಿ ಮಜ್ಜಿಗೆ ಯಾನ ಇಕ್ಕೇನಿ ಒಂದು ಎಣ್ಣೆ ನಮಗೆ ಗೊತ್ತು ಗೋಳಿ ಮಜ್ಜದಲ್ಲ ಬಕ್ಕ ಯಾವ ಪಾಡ್ದು ನಿಕ್ಲೆ ಯಾವ ಪೊಯ್ವ ಕುರ್ಚೆ ಸುರಾಯ್ ಯಾನು ಹೆಂಚಿನ ಒಂದು ಸ್ಯಾಲ್ರಿ ದಿನ ಕೊಡದ ಅವಾಗ ಮೋಲು ಕುದುರೆದ ನನಗೆ ಗೊತ್ತುಂಡ ಆ ನೆಂಚನೆ ಕುಂತೊಂದು ಪೋಲು ಬಕ್ಕ ಪೋಯಿ ನಮ್ಮದೆಲ್ಲ ತಿಂದ್ರೆ ಪೋಯ್ದು ಅಂಚದೆ ಲೆತ್ತೊಂದು ಕೊನೊಂದು ಇತ್ತೆ ಒಂಜು 7 ಮಿನಿ ಲೆತ್ತೊಂದು ಮಿನಿ ಕೊನೈಜಿನ ಮೊಲು ಇಂಚ ಬಂತು ತೂಪಿನ ನಾನು ಇಂಚ ಹೋಗ್ಬೋದು ಗರ್ವಡು ಹೆಂಚಿನ ಪಂಡಲ ಒಂದು ಮೋಲುಂಡದು ಅವರಿಗೆ ಒಂಚೂರು ಗರ್ವ ಜಾಸ್ತಿ ಕೋಪ ಜಾಸ್ತಿ ಹೊರನೆ ಅವು ಇಜ್ಜಿ ಬಕ್ಕ ಕೊರ್ಪಿನ ವಿಷಯ ಮೊನ್ನ ಮಲ್ಲ ಕೈ ಯಾನೆ ದೂರನದ್ದು ಯಾನ ಮೊದಲಿನ ಎಲ್ಲಿ ಹಿಡ್ದಿಂಚಿಂಗ್ ಉಂಜಿ ಎಲ್ಲ ಹಿಡಿತ ಬಕ್ಕ ಮಲ್ಲೈನ ಈತು ಉಂಟಲ್ಲ ಮದ್ಮೇ ಬಕ್ಕದ ದೇಪಣ್ಣ ಮೋದೆನ್ನ ಪಪ್ಪನ ಅಕ್ಕನ ಮಗಲು ಮಕ್ಳಿಗೆ ಲಂಚಿನ ಮಸ್ತ್ ಮೋಕೆ ಅಮ್ಮಗೆ ಎನ್ನ ಅರ್ಮೆಗ್ಯದ ನೆಗ್ಗೆಗ್ಲ ಪಲಿಗ್ಲ ಹೆಚ್ಚಿನ ಎತ್ತಿನಲ್ಲ ರವಿ ಓಲ ಅಂಚಪುರ ಬಂದಿದ್ದೀರು ಮಸ್ತ್ ಇಟ್ಟಿರ್ತೀರು ಬಟ್ ಇಂಕ್ಲ ಎತ್ತೀನಿ ಇಂಕ್ಲ ಇಲ್ಲ ಮೋಲು ಎಂಡ ಕತೆ ಬರ್ತೀರ ಬರ್ಬಿಡಿ ಯಾನು ದುಮ್ಮು ಲಂಚನೆ ಯಾನು ಈ ಕತೆ ಬರ್ತೀನ ಪುರಾ ನೆರಕರದ ಜೋಕುಲು ಬತ್ತು ಕುಲ್ಲು ಕಟ್ಟೆ ಬಿದ್ದೆಲ್ಲ ಕನೆ ಹಿಂಗೆ ಮಸ್ತ್ ಇಷ್ಟ ದುಮ್ಮು ಲಂಚನೆ ಇತ್ತೆಲ್ಲ ಯೂಟ್ಯೂಬ್ ಬರೋರ ಕತೆ ಬರ್ತಾರೆ ಅವು ಒಂದು ಹ್ಯಾಬಿಟ್ ಹೆಂಗೆ ಇಂಚಿನ ಎತ್ತಿನಲ್ಲ ಶೇರ್ ಮಾಡ್ಕೊಂತಾರೆ ದಾಳ ದೆತ್ತುಕೊರಂತಾರೆ ಇಂಚಿನ ಕೇಂದ್ರ ಯಾನ ಮಾವಿನ ಮಗಲೊಂದು ಎಲ್ಲ ಉಪ್ಪು ಜರಿ ಇಂಚ ಫ್ರೆಂಡ್ ಲಕ್ಕನೆ ಅಲ್ಪ ಕೋಡಿಕಲ್ ಬಂದಂತಾರೆ ಹೇಮದೀಪ ಇತ್ತೆಲ್ಲ ಬಂದ್ರೆ ಮಕ್ಕಳು ಒಟ್ಟಿಗೆ ಮ್ಯಾರೇಜ್ ಆಗ್ಬೇಕಲ್ಲ ಇತ್ತೆಲ್ಲ ಅಂಚಿನಲ್ಲ ಜಾಲಿ ಲೈಫ್ ದಾಳ ಇಚ್ಚತೆ ನಾಲ್ಕು ಪಂಚುನಿ ನಮ್ಮ ಎಡ್ಡೆಳಿ ಇತ್ತಿನೇ ಬರ್ತುಂಡು ಬಕ್ಕದಾರು ಉಂಟು ಲೈಫ್ ಯಾನೆ ಎಂಚಿನ ಗೊತ್ತು ಯಾರಂದ್ರೆ ಎಂಚಿನ ಮೊಳ್ಡನೆ ಬಂತು ಮೊಳ್ಡನೆ ಎಂಚಿನ ಇತ್ತೆಲ್ಲ ಹಿಂಗೆ ಜಾಲಿ ಇಲ್ಲ ದುಂಬುದಲ್ಲ ಕನೆತದು ಆಂಡ ದುಂಬುದ ಲೈಫ್ ಜಾಲಿ ಲೈಫ್ ದಾದ ಪಂಡ ಅವಾಗ ನಮ್ಗೆ ಮ್ಯಾರೇಜ್ ಅದು ಪೂಜಿ ನಮಗೆ ನಮ್ಮನೆ ಒಂಜಿ ಜಾಲಿ ಯಾನು ಓಡಿಕೊಂಡಲ್ಲ ಒಂಜಿ ಬೀಲದಲ್ಲ ಅವಜಿ ಡಕ್ ಬ್ಯಾಗ್ ಹೊಡೆದ ಅಂಚನೆ ಮಲೆ ಓಡೋಣಲ್ಲ ಎತ್ತೊಂದು ಹೋಗಿ ಡಕ್ ಬ್ಯಾಗ್ ದಾಂಡು ಒಂಜಿ ಕಂಡ್ರೆ ಬೆಳ್ಳುಳ್ಳಿ ಒಂಚೂರು ಬೇಸೊಪ್ಪು ಒಂಜಿ ಈತ್ ನೀರುಳ್ಳಿ ಫ್ರೈ ಈತ್ ಅಂದಾಜಿ ಒಂಜಿ 2 ಗಂಟೆ ಬರ್ತದೆ ನೈಟ್ 2 ಗಂಟೆ ನೀರುಳ್ಳಿ ಬಕ್ಕಂತೆ ಒಂದು ಇಂಚಿನ ಜೀರಿಗೆ ಎಕಡೆ ಐಕು ಚೂರು ಬಾಡ್ದಿನತ ನೆಟ್ಟಂತೆ ಮೆಂತೆ ಪೇಸ್ಟ್ ಮಾಡ್ತಾರೆ ಅವು ಬೇತೇನೆ ಫ್ರೈ ಮಾಡ್ತಾರೆ
15 ಒಂದೂವರೆ ಕೆಜಿಗೆ ಬಲಕೊಂಡು ಕೊತ್ತಂಬರಿ ಜೀರಿಗೆ ಮೆಂತೆ ಸಾಸಿವೆ ನೆಟ್ಟು ಪಕ್ಕೊಂಡು ಬೇಯ್ತೀನಿ ಒಂದು ಡ್ರೈ ಪುಡಿ ಮಾಡ್ತಾರೆ ಆನಿಯನ್ ಪಾಡ್ದ ಒಂದು ಬ್ರೌನ್ ಕಲರ್ ಬರೋಡು ದಯಪಂಡ ಬ್ರೌನ್ ಬರ್ತನೇ ಇಟ್ಟು ಟೇಸ್ಟ್ ಉಪ್ಪುನು ಒಂದು ಬಕ್ಕ ಅರ್ಧ ಫ್ರೈ ಮಂತಲ್ಲ ಇಟ್ಟು ಟೇಸ್ಟ್ ಇತ್ತು ಉಪ್ಪುನೇ ಆಯಿತು ಅದೇನು ಬ್ರೌನ್ ಮಂತನೇ ಅಂತ ಟೇಸ್ಟ್ ಬರ್ತಾನೆ ಒಂದು ಬಕ್ಕ ಪಾಡ್ಗ ಫಸ್ಟ್ 1 ಗಂಟೆ ಒಂದು ಅವಳು ಇನ್ನು ಕಂಚುಂಡಿ ಒಟ್ಟಿಗೆ ಬಂದ ಇಂಚ ಪುಳಿ ಪಾಡೋಡತ್ತೆ ಪುಳಿತ ನೀರು ಪಾಡ್ರೆ ನೀರು ನಮ್ಮ ದಾಲ ಸೇರ್ಸಾರಿಚ್ಚು ಕೂರಿಗೆ ಸೊ ಅಂಚ ಪುಳಿನ ಇಂಚ ನೀರು ಪಾಡ್ದು ಓಡು ನೆತ್ತ ನೀರನ್ನು ಪಾಡರೆ ಹಿಂಗಾಕು ಒಂತೆ ಪುಡ್ತು ಇಂಚ ದೀವೋಡು ಅವು ಅಡಿಗೆ ಒಂದು ಹಾಕು ಪುಳಿತ ನೀರು ಪಾಡರೆ ಮಾತ್ರ ಪುಳಿ ಪಾಡ್ರಿಜ್ಜಿ ಅದು ಕ್ಯಾಮರಾ ಬಾಯ್ದೊಲ್ಲ ಕಲ್ಲವನ ಕ್ಯಾಮರಾ ಇನಿಯನ್ನ ಕ್ಯಾಮರಾಮನ್ ಸೋನು ಆಯ್ಕೆ ಮಲ್ಲಾಗ ಆತು ಪೇಷನ್ಸ್ ಇಜ್ಜಿ ಇನಿ ಅಂಚದು ಇಂಬೆ ಎನ್ನ ಎಲ್ಲಿ ಮಗೆ ಬೈದೆ ಕ್ಯಾಮರಾಮನ್ ಅದು ಭಾರಿ ಕಷ್ಟಪ್ಪ ಈ ಕ್ಯಾಮರಾ ಯೂಟ್ಯೂಬರ್ನಕ್ಲೆ ಪಂಪಿನಿ ಯೂಟ್ಯೂಬರ್ನಕ್ಲ ಕಷ್ಟ ಯೂಟ್ಯೂಬರ್ನಕ್ಲೆ ಗೊತ್ತುಪ್ಪು ಒಂಜಿ ಕ್ಯಾಮರಾಮನ್ನಕ್ಲೆ ಒಂಜಿ ಏತು ರಂದೋಡು ಬಲೇ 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 ಬಣ್ಣದು ನಾನು ಹೆಂಗೆ ಕೊಂಜಿ ಒಂದು ಫ್ರೈ ಬರೋಡು ಅಲ್ಲ ಮಾತು ಬ್ರೌನ್ ಬರೋಡು ತಾರೆ ಪುತ್ತಿನ ನೆಕ್ ಆಯಿಲ್ ಪಾಡ್ಗ ಬೇಸು ಕುದಿಯೇ ಒಂದು ಆನಿಯನ್ ಪಾಡ್ಗ ಬೇಸೊಪ್ಪುಲು ಎತ್ತೆ ಬಕ್ಕೊಂಜಿ ಎಂಗಲೊಂಜಿ ಕಮೆಂಟ್ಸ್ ಒಂಜಿ ಬತ್ತದಿತ್ತುಂಡು ನಾನ್ ಸ್ಟಿಕ್ ಒಂದು ಒಂದು ಇಂಚಿನ ಗೊತ್ತುನ ಮರದ ಉಂಡು ಪಾಡ್ರೆ ಕೈಲು ಪಾಡೋಡುಂದು ಆ್ಯಕ್ಚುಲಿ ಮರದ ಕೈಲು ಉಂಡು ತುಲ್ಲೆ ಅವು ಆನಿಗೂ ಅಮಸರೊಡು ಇಂಕ್ಲಿಗೆ ನೆನಪಾಪು ಜಾನ ಬರೋದು ಅಂಚೆನೆ ಅಮಸರೊಡು ನೆನಪಾಪು ಇಂಕ್ಲಿಗೆ ದಯಪಂಡ ಇತ್ತಿನ ಉಳ್ಳಾಯ್ದು ಈ ಡ್ರಾವಡ್ ಇತ್ತು ಅಲ್ಲೆಲ್ಲ ಅಮಸರೊಡು ಅಂಬರ ಕೂಡ ಆಯ್ಜಿ ಅಂಚ ಅಂಚೆನೆ ಪಾಪ ಅದು ತೂತೇರು ತೋಜುಡು ಐತಿ ಕೆರೆಸುದು ಬರೋರ ಅಮಸರದು ತಿಕ್ಕಿ ಕರ ನಾವು ಕಿರಿಕಿರಿ ನನ್ನ ಹಸ್ಬೆಂಡ್ ನೆನಪೇರು ಈ ನಾನ್ ಸಿಕ್ಕದವಾಗ ಈ ಸೀಲದ ವಾಡ್ದ ಅರ್ಧ ಸಿಕ್ಕ ಕರ ಮಂತ್ಕೊಂಜಿ ಫ್ರೆಂಡ್ಸ್ ನಿಕ್ಕುಲು ಎಂಚಿನ ಎಂಕ್ಲೆ ಕಮೆಂಟ್ಸ್ ಪಾಡ್ನಲ್ಲ ಅವು ಎಂಕ್ಲ ನಿಕ್ಕುಲ ಇತ್ತೆ ಒಂಜಿ ಎನ್ನ ಒಂಜಿ ಫ್ಯಾಮಿಲಿದೆಲ್ಲ ಕನೆ ಆತಾರೆ ನಿಕ್ಕುಲು ಎಂಚಿನಲ್ಲ ಕಮೆಂಟ್ಸ್ ಪಾಡ್ನಲ್ಲ ನಾವು ಪಾಸಿಟಿವ್ ಅದು ದೆತ್ತೊನ್ನೆ ದಯಪಂಡ ನಿಕ್ಕುಲು ತುಲೆ ಇತ್ತೆ ಒಂಜಿ ಸಬ್ಸ್ಕ್ರೈಬರ್ ಪಂಡ ಎನ್ನನೇ ಒಂಜಿ ಫ್ಯಾಮಿಲಿದೆಲ್ಲ ಕನೆ ಆತಾರೆ ನಿಕ್ಕುಲು ಎಂಚಿನ ಪಂಡಲ್ಲ ಯಾನು ಅವೇನು ಒಂಜಿ ಎಡ್ಡೆ ರೀತಿ ದೆತ್ತೊನ್ನೆ ದಯಪಂಡ ಮಸ್ತ್ ಖುಷಿ ಆಪುಣಿತ್ತೆ ಊರೆಲ್ಲ ಒಂಜಿ ಎಡ್ಡೆ ಕಮೆಂಟ್ಸ್ ಪಾಡೋದಿಲ್ಲೇರು ನೆಗೆಟಿವ್ ಒಂಜಿ ಮುರಡಂಜಿ ಡಾನ್ಸ್ಗೆ ಬತ್ತದಿತ್ತು ನಾವು ಮುಲ್ಪದ ಕ್ಲತ್ ಹಿಂದಿದಲ್ಲ ಸೊ ತುಲೆ ದೇರ್ ಇಸ್ ನೋ ಏಜ್ ಲಿಮಿಟ್ ಫಾರ್ ಡಾನ್ಸ್ಗೆ ಹೋಗಿ ಒಂದು ಏಜ್ ಲಿಮಿಟ್ ಇಜ್ಜಿ ಸೊ ಎಂಕೊಂಜಿ ನೆಗೆಟಿವ್ ಕಮೆಂಟ್ ಬತ್ತದಿತ್ತು ಫಸ್ಟ್ ದಿಂಚೆ ತೋನಿತ್ತಿನಕ್ಲೆ ಗೊತ್ತು ಪ್ಯಾನ್ ಒಂಜಿ ಕ್ಲಾಸಿಕಲ್ ಡಾನ್ಸರ್ ಸೊ ಒವೇ ಒಂಜಿ ಏಜ್ ಲಿಮಿಟ್ ಸುಪ್ಪುಜಿ ಎನಿ ಟೈಮ್ ಅನ್ಕೊಳ್ಳಿ ನಮ್ಮ ಒಂಜಿ ಅಕುಲು ತೋಡು ಮೊಕುಲು ತೋಡು ಒಂಜಿನೇ ಎಕ್ಸಸೈಸ್ ಬಾಡಿ ಫಿಟ್ನೆಸ್ ಉಪ್ಪುಂಡು ಬಕ್ಕೊಂಜಿ ನಮ್ಮ ಒಂಜಿ ಪೀಸ್ ಆಫ್ ಮೈಂಡ್ ಬಕ್ಕೊಂಜಿ ನಮ್ಮ ಎಂಚಿನಲ್ಲ ಟ್ಯಾಲೆಂಟ್ ಇತ್ತು ನಾನು ಒಂಜಿ ಸೋಷಲ್ ಮೀಡಿಯಾ ತೂಪಲ್ಲಿ ಅವತ್ತನೇ ನಂಗ ಪುಂಗ ಅದು ಡ್ಯಾನ್ಸ್ ಮನ್ಪುಜೆ ನಿಕ್ಕುಲನ್ನ ಡ್ರೆಸ್ಸಿಂಗ್ ಸೆನ್ಸ್ ಎಲ್ಲ ತೂದುಪ್ಪರು ಒಂಜಿ ಎಡ್ಡೆ ಡ್ರೆಸ್ ದೇ ಅನ್ನು ಡ್ಯಾನ್ಸ್ ಮನ್ಪೆ ಸೊ ಅಂಚಿನ ಒಂಜಿ ತೆಟ್ಟು ಕಮೆಂಟ್ ಬತ್ತು ನನ್ನ ಎಂಕುಲ ಅವು ಅಪ್ಸೆಟ್ ಆಪುಜ ಸೊ ಆ ಒಂಜಿ ಎಂಕುಲು ಒಂಜಿ ಅಡ್ವಾಂಟೇಜ್ ಒಂಜಿ ಮೋಟಿವೇಶನ್ ಎಲ್ಲ ಕಲಿದೆತ್ತುನ್ನ ಅಲ್ಲಿ ಪನ್ನಿ ಬಕ್ಕ ಒಂಜಿ ರಡ್ಡು ಡ್ಯಾನ್ಸ್ ಒಂಜಿ ಎಕ್ಸ್ಟ್ರಾನಿ ಮಂತಿನತ್ತದೆ ಅನ್ ಕಮ್ಮಿ ಮಂತದಿಜೆ ಸೊ ಅಂಚಿನ ಒಂಜೊಂಜಿ ಉಪ್ಪುಂಡು ಆಡ ಇಂಕೊಂಜಿ ಹೈಯೆಸ್ಟ್ ಬರ್ಪುನು ಎಡ್ಡೆ ಕಮೆಂಟ್ಸ್ ಬರ್ಪುನು ಸೊ ಪೂರೆಗ್ಲೊಂಜಿ ಥ್ಯಾಂಕ್ಸ್ ಪನ್ಪ್ಯಾನ್ ದೇಪಂಡ ಒಂಜಿ ತುಲೆ ನಿಕ್ಕುಲೊಂಜಿ ಏತು ಶೋ ಕುಡಿತು ಒಂಜಿ ಕಮೆಂಟ್ಸ್ ಪನ್ಪರು ನಮಗೂ ಖುಷಿ ಆಪುನಪ್ಪಗ ಸೊ ತುಲೆ ನಿಕ್ಕುಲೊಂಜಿ ಪನ್ನಿನೆಕ್ಕು ತುಲೆ ಅನ್ನ ಮನೆ ಕಸೇನ್ ಎಲ್ಲ ಇದೆ ತುಲೆ ಒಂಜಿ ಸುಕ್ಕ ಮಲ್ಪೆರ ಹಾಂ ಇದು ಚಿಕನ್ ಪೌಡರ್ ಮುಲ್ಲಂದು ಉಂಟು ಬ್ಯಾಕ್ ಕ್ಯಾಮರಾ ಮಾಡುವೆ ಚಿಕನ್ ಪೌಡರ್ ಮಂಜದ ಪುಡಿ ಪೌಡರ್ ಮುಲ್ಲಂದು ಪುಡಿಯಾ ಪುಡಿ ಉಪ್ಪು
ಇಂಚಿನ ಅಂದಾಜು ಎಂಗೆ ಕಲ್ಲುಪ್ಪು ಅಂದಾಜಿ ದಿಕ್ಕು ಜೈಕೆನ್ ಪುಡಿ ಉಪ್ಪು ಅಂತೀನಿ ಈಗಿತ್ತೆ ಉಪ್ಪು ಬಕ್ಕ ಮಂಜದ ಪುಡಿ ಬಕ್ಕ ನೀರುಳ್ಳಿ ಬೇಸು ಫ್ರೈ ಮಂತಿನ ಅವು ಪೂರ ಉಂಡತ ಐತಿ ಸ್ಟೆಪ್ ಬೈ ಸ್ಟೆಪ್ ಬಕ್ಕ ಮಂಜಲ್ ಪುಡಿ ಉಪ್ಪು ಪಾಡ್ದು ಒಂಚೂರು ಪಾಡು ಈ ಸೈಡ್ ಇಡ್ತೀರ ಶಾವಿಯ ನಿನ್ನಲ ಕನ್ಯತ ಸೇಮ್ ಡಿಟ್ಟು ಶಾವಿಯ ನಿನ್ನಲ ಕನ್ಯ ಉಲ್ಲಲ್ದಿ ಬೈದಿನವ ಇದೇ ಕುರೋದಿತ್ತಲ್ಲ ನೆಲ್ಕದ ಬಾಯಲು ಅವಾಗ ಸರ್ ಬಂದಿದ್ರು ಡಾಕ್ಟರ್ ಏಮ ನಿನ್ನ ಲೆಕ್ಕನೆ ಒತ್ತಿ ಬೈದಲ್ಲಿ ಏರು ಗೊತ್ತಿ ಅಂದಿ ಸೇಮ್ ನಿನ್ನ ಲೆಕ್ಕನೆ ಉಲ್ಲಲ್ಲ ಇದೇ ಬತ್ತು ತುನ್ನಾಗ ಶ್ರಾವ್ಯ ಅಂದು ನಿನ್ನ ಲೆಕ್ಕನೆ ಉಲ್ಲಲ್ಲ ಶೇಪ್ ಬತ್ತನ ಪೊಪ್ಪನಕಲ್ಲ ಆಂಡ ಸರಿ ಉಲ್ಟ ಬೈದಿನ ಮೊಲ್ಲನೆ ಶೇಪ್ ಬೈದಿನ ಬಕ್ಕ ಒಂಚೂರು ರಾಜೇಶನ ಬತ್ತು ಮೊಲ್ಲ ಕಣ್ಣನ್ನ ಬತ್ತದ ಮೂಕು ಕಣ್ಣನ್ನ ಬೈದಿನ್ಗೆ ಎಂಕಲೇಟ್ ಎನ್ನ ಮಲ್ಲಮ್ಮಗೆ ಸೇಮ್ ಡಿಟ್ಟು ಎನ್ನ ಹಸ್ಬೆಂಡ್ ಲಕ್ಕನೆ ಹೆಚ್ಚಿನ ಬಂತೀರಿ ಜೆರಾಕ್ಸ್ ಅಂದಾಕ್ಲ ಅಮ್ಮೆ ಮಗೆ ಬಕ ಎನ್ನ ಇಂಬೆ ಎಲ್ಯ ಮಗೆ ಏನ ಲಕ್ಕನೆ ಬಂತೀರಿ ಬಕ ಎನ್ನ ಅಮ್ಮ ಲಕ್ಕನೆ ಎನ್ನ ಅಮ್ಮನ ನಿಕ್ಲು ಏರ್ಲ ತೂದುಪ್ಪ ಇರದೆ ಅಪ್ಪ ಅಮ್ಮನ ಡೆತ್ ಆದಂತ ಸೊ ಒಂದು ಎನ್ನ ಅಮ್ಮನ ಲಕ್ಕ ಇಡಬಲಗೆ ಸೊ ಇಂಬೆನ ಹಣೆ ಉಂಡತ ಹಣೆ ಪುರ ಎನ್ನ ಅಮ್ಮನ ಕುಡರೆ ಅನ್ ಫೋಟೋ ತುಪ್ಪ ನಿಕ್ಲಿ ಅವರಿಗೆಲ್ಲ ಉಂಡು ಅವು ಮೋಲು ಒಂಜಿ ದಿನ ಬಂದಾಗ ಅನ್ ಪಂಪೆನು ಬಕ ನಿಕ್ಲಿಗೆ ನಿಗುಲು ಬಾಕ ಮಂಡೆ ಕೆರೆ ಪೆರೆ ಸುರು ಮಂಪರು ಬೊಕಲು ಇಂಚಿನ ಕರ್ಮ ಮೊಗಲು ಸುಕ್ಕದ ನಡುಟು ಮೊಗಲ ದುಂಬುದು ಓಬಿರ ಅನ್ನ ಕಾಲದ ಈಗ ಬಕ್ಕೊಂಜಿ ಖುಷಿ ಬಣ್ಣ ಮೊಲ್ಲ ಇಲ್ಲಿ ಕೈತಲ್ಲತ ಅಂಚದ ಹೆಂಗೆ ಬೋಡನ ಪಕ್ಕಬಲ್ಲ ಇಲ್ಲಿ ಎತ್ತೊಂದು ಬರೋಲ್ಲಿ ತೂಲೆ ಫ್ರೆಂಡ್ಸ್ ನೀರು ಪಾಡ್ದಿಚ್ಚಿ ದಾಲ ನೀರು ಪಾಡ್ದಿಚ್ಚಿ ಸೊ ತೂಲೆ ಚಿಕನ್ ನೀರು ಬಿಟ್ಕೊಂಡು ಚಿಕನ್ ನೀರು ಬಿಟ್ಕೊಂಡು ದಾಲ ನೀರು ಪಾಡ್ರಿಜ್ಜಿ ಒಂದಿತ್ತೆ ಡ್ರೈ ನೆಕ್ ಪಾಡ್ದು ಇತ್ತೆ ಮಂತಿನ ಡ್ರೈ ತೂಲೆ ನೀರು ಬಕ್ಕ ಹಿಂಚೆ ತಿರ್ಗದು ದಾಲ ನೀರು ಸೇರಿಸಿ ಅವೇ ಚಿಕನ್ನೇ ನೀರು ಬಿಟ್ಕೊಂಡು ಡ್ರೈ ಸುಕ್ಕ ಇಂಚ ಮಲ್ತುಪ್ಪೇರು ಆಂಡ ಯಾನ ಇಂಚನೆ ಅನ್ಕೊಂಡು ಮಕ್ಳಿಗೆ ಇಷ್ಟ ಆಗ್ತದೆ ಭಾರಿ ಖುಷಿ ಆಗ್ತದೆ ಭಾರಿ ಟೇಸ್ಟ್ ಇಲ್ಲ ಎಂದು ಎನ್ನ ಸ್ಟೈಲ್ ಇಂಚ ಮಲ್ತುಪ್ಪೇರು ಟೈಸನ್ ಸುಕ್ಕಾಗ ಪಂತಿನತ ಫ್ಲೇವರ್ ಒಂದು ಮಾತ್ರ ಟೈಸನ್ ಹೆಂಗೆ ತಿಕ್ಕಜಿ ಅಂಚದ ಏನು ಬಾಯ್ಲರ್ ಕೊತ್ತಂದು ಮಕ್ಳಿಗೆ ಎನ್ನ ಜೋಕ್ಲಿಗ್ಲ ಇಂಚನೆ ಇಷ್ಟ ವಿತ್ ಸ್ಕಿನ್ ಮನ್ಕೊಡು ಬಾಯ್ಲರ್ ಆಂಡ ನಿಕುಲು ಎಲ್ಲ ಮನ್ಪುನಕುಲು ಈ ರೆಸಿಪಿ ವಿತ್ ಸ್ಕಿನ್ ಮನ್ಕುಲಿ ಶೋಕ ಒಂಚೂರು ಪುಳಿತ ನೀರು ಈಗ ಪುಳಿ ನೀರಿತ್ತದ ಖಾಲಿ ನೀರು ಅಂತ ಕಾಣ ಟೊಮೆಟೊ ಪೂರ ದಾಲ ಪಾಡ್ರಿಜ್ಜಿ ಪುಳಿತ ನೀರು ಉಪ್ಪು ಮೀನು ಕಮ್ಮಿತ್ತು ಇತ್ತೆ ತೂದು ಬಕ ಪಾಡ್ದು ಬಿಡೋದು ಇದು ಈತೆ ಆಗ್ತಿಜ್ಜಿ ನಾನು ಒಂದು ಪೇಸ್ಟ್ ಗ್ರೈಂಡ್ ಮಾಡೋದು ಒಂಚೂರು ಬೇಡ ಆನಿಯನ್ ಬಕ್ಕಿಂಚು ಗಾರ್ಲಿಕ್ ಬೇಸೊಪ್ಪು ಬಕ್ಕ ಚೂರು ಜೀರಿಗೆ ಅವು ಪೇಸ್ಟ್ ಬಂತಿನ ಒಂಚೂರು ಕಾಳು ನಾನು ಒಂಚೂರು ಖಾರ ಇದ್ದು ಆಗ್ತದೇನಪ್ಪ ನಾನು ಡ್ರೈ ಅದು ಶೋ ಕುಡಿಯೋದು ನಾವು ಡ್ರೈ ಮಾಡಬಾರ್ದು ನಾನೆಲ್ಲ ಡ್ರೈ ಹಾಕೊಂಡು ಮತ್ತು ತಾರೈ ಪಾಡ್ರಿ ಉಂಡಕ್ಕ ತಾರೈ ಪಾಡ್ರಿ ಎಂಕುಲೊಂಜಿ ಸುಕ್ಕಾನಗನೆ ನಡುಟು ಒಂಜಿ ಗ್ಯಾಸ್ ಕೈಕೋರ್ಲು ಗ್ಯಾಸ್ ಖಾಲಿ ಆಂಡು ಅಂಚೊಂಜಿ ಎಂಕುಲೊಂಜಿ ಸೇಫ್ಟಿಗೆ ಕೂಡ ಒಂಜಿ ಕಂತು ದೀಪ ಗ್ಯಾಸ್ ಸಿಲಿಂಡರ್ ಅಂಚ ತುಲೆ ಒಂಜಿ ನಮಕ್ ಸಡನ್ ಕೈಕೋರ್ಲಾಗ ಒಂಜಿ ಎಕ್ಸ್ಟ್ರಾ ಒಂಜಿ ಕಂತು ದಿನ ಒಂಜಿ ಉಪಯೋಗ ಆಪುಂಡು ಇಜಿನ ಮೊನ್ನ ಕೋರಿ ಸುಕ್ಕ ಅರ್ಧಡೆ ಉಂತುದು ಅವು ಬಣ್ಣ ತಾರೆ ಪಾಡ್ರೆ ಲಾಸ್ಟ್ ಸ್ಟೆಪ್ ತಾರೆ ಪಾಡ್ನ ಅನ್ನಗ ಗ್ಯಾಸ್ ಖಾಲಿ ಅಂಡು ತಿಕ್ಕೋ ಒಂಜಿ ಬ್ಯಾಂಗ್ಳೂರ್ ಅಮ್ಮನ ಒಂಜಿ ಡಿಮಾಂಡ್ ಮುರಣಿ ಹೀರಿಯೇ ಡಾನ್ಸ್ ಮಂದದಿತ್ತೆ ಅನ್ನೊಂಜಿ ಬರ್ಡೇ ದಪ್ಪಗ ನಿಕ್ಕಲು ತೂದುಪ್ಪರು ಬರ್ಡೇದ ಡ್ರೆಸ್ ಐದಕ ಒಂದು ಟ್ರಾನ್ಸಿಷನ್ ಆಯ್ತ ನೆಕ್ಸ್ಟ್ ದ ಸ್ಟೆಪ್ ಮೂಕುಲು ಬರ್ಪುಂಡು ಸೀನ್ ಮೋಲ್ ಬಕ್ಕ ಮೊಲ್ಲ ಮಗಲ ಅವು ಅವರಿಗೆ ಮಸ್ತ್ ಇಷ್ಟ ಆತನಿಗೆ ಅಂಚಾರ್ನೊಂಜಿ ಸ್ಪೆಷಲ್ ಡಿಮಾಂಡ್ ಅವೇ ಹೀರಿಯ ಸಾಂಗ್ದ ಡಾನ್ಸ್ ಮನ್ಪುಲಂದು ಅಂಚೆ ನಿತ್ಯ ಯಾಲ್ನ ಮೂಲ ಮತ್ತೊಂದಿಲ್ಲ ಅವು ನಿಕ್ಕಲು ಶಾರ್ಟ್ಸ್ ಇಡು ತೂಲೆ ಇತ್ತೆ ಒಂದು ಶಾರ್ಟ್ಸ್ ಇಡು ಇನಿಯೇ ಬರ್ಪುಂಡು ಒಂದು ಎಡಿಟಿಂಗ್ ಪ್ರಾದು ಎಲ್ಲ ಬಯ್ಯೆ ಬರ್ಪುಂಡು ಪಂಡ ಎಲ್ಲೆ ಸಂಡೇ ಈವ್ನಿಂಗ್ ಬರ್ಪುಂಡು
ಅಂಚೆ ಶಾರ್ಟ್ಸ್ದ ದುಂಗನೇ ಸ್ಯಾಟರ್ಡೇನೆ ಬರ್ಪುನು ಅಂಚೆ ಯಾನಿತ್ತು ಇನಿ ಡ್ರೆಸ್ ಚೇಂಜ್ ಮಾಡ್ತಾರೆ ಪೋಂದು ಒಂಜಿ ಲಾಸ್ಟ್ದ ಸ್ಟೆಪ್ ತಾರಾಯಿ ಪಾಡೋದಿಲ್ಲ ಅಲ್ಲಿ ಫ್ರೈ ಮಂತಿನ ಅವು ಪೂರ ಪೂರಿ ಪೂರ ಬೇಯ್ತು ದಾಂಡು ಆಯ್ತು ಲಾಸ್ಟ್ ಒಂದು ಫ್ರೈ ಮಂತಿನ ತಾರಾಯಿ ಪಾಡಿಯಲ್ಲು ದಾಳ ನೀರು ಪಾಡ್ದಿಜಾನ ಖಾಲಿ ಚೂರು ನೀರು ಹಾಕು ಇಂಕು ಗೊತ್ತಿಜ್ಜಿ ಬಾಕಿದಾಕುಲು ವಾಶ್ ಸ್ಟೈಲ್ ಮಂತ್ ಬಟ್ ಎನ್ನ ಯಾನ್ ಮಂತ್ ಇಂಚ ಮಕ್ಳಿಗೆ ಇಷ್ಟ ನನಗೆ ಬಾಕಿದಾಕ್ಲಿಗೆ ಎಂಚ ಹಾಕೊಂಡು ಎಂಕು ಗೊತ್ತಿಜ್ಜಿ ಆಡ ಎಂಕ್ಲೆಗೆ ಟೇಸ್ಟ್ ಆಗ್ತದೆ ಎನ್ನ ಹಸ್ಬೆಂಡ್ಗೆ ಜೋಕ್ಲೆಗೆ ಎಂಕ್ ಬ್ರ ಭಾರಿ ಟೇಸ್ಟ್ ಆಗ್ತದೆ ಅದು ಏನು ಅಂತೀನಿ ಬಕ್ಕ ಎಂಕು ಗೊತ್ತಿಜ್ಜಿ ಬಕ್ಕ ಇರ್ಪಾನ వచ్చి ಎಲ್ಲ ಕಮೆಂಟ್ಸ್ ಇಡು ಎಂಕ್ಲೆ ಗೊತ್ತಿಜ್ಜ ಒಂಜಿ ಕೋರಿ ಸಿಕ್ಕವ ಅಂತಾರೆ ಬಟ್ ಎನ್ನ ಸ್ಟೈಲ್ ಮಕ್ಳಿಗೆ ಇಷ್ಟ ಅಂದು ಸೊ ಮೋಲ್ ಎತ್ತಲು ಬಕ್ಕ ಒಂಜಿ ಮೋಲ್ ಎನ್ನ ಮಾವಿನ ಮಗಲು ಎಪ್ಪುನ ಒಂಜಿ ಮೋಕೆಡು ಬರಲಿ ಭಾರಿ ಶೋಕ್ ಆಗ್ತದೆ ಅತ್ತೆ ಯಾನು ಈ ಟೈಪ್ ಯಾನು ಹೊರಲ್ಲ ಮಲ್ದು ಜಂಕ್ಲ ಒಂಜಿ ತೂಯಿಲ ಕಾಪುಂಡು ಜೋಕ್ಲೆಗ್ಲ ಆಂಟಿ ಪನ್ನೊಂದಿತ್ತರಿಗೆ ಆಂಟಿ ಲೆಕ್ಕ ಸುಕ್ಕ ಮನ್ಪುಲೆ ಯಾನ್ ಅವತ್ತೊಂದು ಸೀದಾ ಇಲ್ಲ ಪೋ ಅಂದೆಲ್ಲ ಸೀದಾ ಬೇಲದಲ್ಲಿ ಪಡ್ದೆ ಪಾಪ ಬೈದ ಬರ್ತೀನಿ ಮಂತ್ ಕೊಡ್ತಾನೆ ಪಾಪ ಅಂಚ ಡ್ರೈ ಆಂಡ್ ತುಳಿ ಪೂರ್ಲ ನೀರಿಜ್ಜಿ ಭಾರಿ ಶೋಕ್ ಆಗ್ತದೆ ಡ್ರೈ ಇನ್ನೇನು ಬಕ್ಕಲ ಬಾರೆದಿರೆ ಪಾಡ್ದು ಐಟ್ ದೀದು ಬಿಡೋಡ ಒಂಜಿ ಹಾಫ್ ಆನ್ ಅವರ್ ದೀದು ಫ್ಲೇವರ್ ಎಡ್ಡೆ ಬರ್ಪುಂಡು ಚಿಕನ್ ಸುಕ್ಕ ಈಸ್ ರೆಡಿ ತಟ್ಟಿಡ್ದಿತ್ತು ಜನ ಇತ್ತೊಂಜಿ ತಟ್ಟಿಡೊಂಜಿ ದೀಪಿನ ಏಪಲ ದೀಪೆ ನಾನ್ ವೆಜ್ ಮನ್ಪುನಾಗ ಆಲ್ರೆಡಿ ಡ್ರೆಸ್ ಶಾರ್ಟ್ಸ್ಗೋಸ್ಕರ ಡ್ರೆಸ್ ಚೇಂಜ್ ಮಾಡ್ದೇನು ಅಂಚ ಬಕ್ಕೊಂಜಿ ಇತ್ತೊಂಜಿ ಎಂಕ್ಲೊಂಜಿ ಟೇಸ್ಟ್ ಮನ್ಪ ಎಂಚ ಬಣ್ಣದು ಸೋನು ಬಲ ಭಾರಿ ಶೋಕ್ ಆಗ್ತದೆ ಸೂಪರ್ ಉಂಡು ಭಾರಿ ಶೋಕ್ ಆಗ್ತದೆ ಇಜ್ಜಿ ರಿಯಲ್ ಆದ್ರೆ ಶೋಕ್ ಆಗ್ತದೆ ಮಗ ನನ್ನ ಕಸಿನ ಡ್ರೆಸ್ ಚೇಂಜ್ ಅಂದು ಅವಳು ನನ್ನ ಫೋನ್ ಖಾರ ಅದು ಸ್ಪೈಸಿ ಅದು ಭಾರಿ ಶೋಕ್ ಉಂಡು ಸೂಪರ್ ಏ ಗಜಿಗೆ ಬರ್ತಾನಂತೆ ಪುಣ್ಯಾರೆ ಭಾರಿ ಶೋಕ್ ಮೇಲ್ಕಿಂಡು ಸುಕ್ಕಲ್ಲ ಕ್ಯಾಮೆರಾಮನ್ ಬ್ಯಾಗ್ ದಿವಡ ಗಸಿ ಎಡ್ಡೆ ಭಾರಿ ಶುಕ್ ಎಡ್ಡೆ ಹಾಕಿದ್ದೇವೆ ಸೂಪರ್ ಅದು ಖಾರ ಅದು ಸೂಪರ್ ಗಂಜಿಗೆ ಎಡ್ಡೆ ಹಾಕದವ ಮೊನ್ನ ಚಿಕನ್ ಸುಕ್ಕ ಪೂರ ಆನಗ ಗಂಟೆ ನಾಲರೆ ಮೂಜಿ ಗಂಟೆಗೆ ಬೈದಲ್ ಒಂಜರ ಗಂಟೆಂಗಲ ಪಾತೆರ್ನ ಕಷ್ಟ ಸುಖ ಪೂರ ಪಾತೆರ್ ಕಾಮೆಂಟ್ ಮಸ್ತ್ ಖುಷಿ ಆಂಡು ಭಾರಿ ಖುಷಿ ಆಂಡು ಎಂಕ ಇನ್ನೊಂಜಿ ಏಪಲ ಮಧ್ಯಾಹ್ನದ ಪುರ್ತು ಜೆಪ್ಪು ಅನ್ನು ಅಂಚೆ ಇನ್ನೊಂಜಿ ಮೋಲು ಒಂಜಿ ಬತ್ತದ ಎಂಕ್ ಖುಷಿ ಆಂಡು ದೇಪಂಡ ಒಂಜಿ ತುಲೆ ನಮಕೊಂಜಿ ಕೈತಲ್ ಇತ್ತಿನೆಟ್ ಬಚ್ಚವ ಎಂಕ್ ಇಜಿನ ಯಾನ್ ನೋಡ್ತಿ ಅಂಚ ಮೊಕುಲು ಜೋಕುಲನೇ ಲೋಕಡ್ ಉಪ್ಪೇರು ಗೊಬ್ಬ ಒಂದು ಉಪ್ಪೇರು ಎಂಕ್ ಮೋಲೊಂಜಿ ಬತ್ತದ ಒಂಜಿ ಮಿಕ್ಸಿಡ್ ಬಾರ್ದು ಕೊಡ್ತೀನಿ ಅಂಚ ಸುಕ್ಕಾಗ ಹೆಂಗಲ್ಲ ಚಿಕನ್ ಸುಕ್ಕ ಪೂರೇನಲ್ಲ ಸಹಕಾರ ಇತ್ತು ಇನ್ನು ಅಡುಗೆಗೆ ಸೊ ಎಂಕ್ಲೊಂಜಿ ಸ್ಪೆಷಲಿಸ್ಟ್ ಕುಕ್ಕಿಂಗ್ ದ ಮೋಲು ಮೊನ್ನ ಮೋಲೊಂಜಿ ಸುಕ್ಕ ಮಂತಲ್ ಅಂಚ ಸೊ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮದಪುಚಿ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ದರ್ತುಲಿ ಅಕ್ಲೆ ಪೂರೆಗ್ಲ ಎನ್ನ ಉಡಲ್ದು ಇಂಜಿ ಸೊಲ್ ಮೇಲು ಇಂಚೆನೆ ನಿಖಲ ಮಾತೇನೆಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.